ವಿ4 ನ್ಯೂಸ್ನ ಫೇಸ್ಬುಕ್ ಪೇಜ್ ಲೈಕ್ ಮಾಡಿ, ಯೂಟ್ಯೂಬ್ ಚಾನೆಲ್ಗೆ ಸಬ್ಸ್ಕ್ರೈಬ್ ಮಾಡಿ. ನಮ್ಮ ಎಲ್ಲಾ ವಿಡಿಯೋ ಅಪ್ಡೇಟ್ಸ್ನ ಪಡೆಯುವುದಕ್ಕೆ ಬೆಲ್ ಐಕಾನ್ ಕ್ಲಿಕ್ ಮಾಡಿ. ವಿ4 ನ್ಯೂಸ್, ಮುನ್ನುಡಿ ಮುನ್ನಡೆಗಾಗಿ. Heaven Rose Poppy. So Mokalna team the performance nikul tu yar. So next Mokalna competitor Mokalna versus team barondolleru UM Vishnu Kalavider. So Mokulu nana account open malperolleru and Poppy la nana account open malperolleru. So itta Vishnu Kalavider na performance enchoppu. Poppy idhu leddappa atu Poppy la kaneppa. Mokala comedy enchoppu. Marks ettikku. So nik maata answer itta tikkunu. So joraina chappale badudu. Let's welcome UM Vishnu Kalavider on stage. ಗಡಿಕೆ ಬಿದ್ದಾಡಣಮೆ ಅವು ಕೋಟೆ ಅಲ್ಪ ಮಿಲಿಟರಿ ಶೂಟಿಂಗ್ ಅತಿ ಯಾನ್ ಐತೇನು ಉದ್ರೆ ಕಾಡುಲ್ ಉದ್ರೆ ಗತ್ತ ಮೇವು ಉಮೇದ್ ಅವೇ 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 ಒಂದು ಇನಿ ಉಂಡತ 12 ಗಂಟೆಗೆ ಶುರು ಮಾಡ್ತದೆ 2 ಗಂಟೆಗೆ ಫಿನಿಶ್ ಮಾಡ್ಬೋಣ ಒಂದು ಲೊಕೇಶನ್ ಉಂದತ ಲೊಕೇಶನ್ ಉಂಡ್ವೆ ಮಾರೆ ಗೂಗಲ್ ಬಾರ್ದಿನತ ವಾ ಬಲ್ಲೆಡಿತ ಲಗೋತ ಅತಿ ಅದೇ ಓಲೇರಿ ಗಿರಕ್ಕೆ ಲೆಪ್ಪಲೆ ಮಾರೆ ಬರ್ಪೇರಿ ಎಂಕ್ ಬಡ್ಡ ಆಪುಂಡು ಯಾನ್ ದಾಲ ತಿಂತ ಜೀರ್ ಪುಲ್ಲೆ ಕಂಡೆಲ್ಲ ಇದ್ದಾರೆ ಎಂಕ್ ಬಡ್ಡ ಆಪುಂಡು ಈತ ದಾಲ ತಿಂತ ಜನ ದಾಲ ತಿಂತ ಬುಕ ಯಾಂದಾಜ ಇಲ್ತೆ ಇರ್ಲ ದಾಲ ಯಾಂದ ದಾಲ ತಿಂತಜಿ ಬುಕ ಇಲ್ಲಲ್ದ ಬಣ್ಣಗ ಅಮ್ಮ ಕಣ್ಣ ಚಾಬಾರ ಅಂಡೇರಿ ಅಂಚ ಕಣ್ಣ ಚಾಬಾರ್ದಾಯ್ಕ ಅಮ್ಮ ಅಂಡೆ ರಡ್ ರಸ್ಕಿನ್ ಮೇಂದ್ ರಸ್ಕ್ ತಿನ್ನಗ ಈ ಬಣ್ಣಗ ಲೇಟ್ ಆಪುಡತ ಅಂಚ ಒಂಜಿ ದೋಸೆ ತಿಂದೆ ಮೂಜಿ ದೋಸೆ ತಿಂದೆ ಮೂಜಿ ದೋಸೆ ತಿನ್ನಾಗ ಮದ್ದಾಡ್ಕ ಬಟ್ರ್ ತಿಕ್ಕೇರು ಬಟ್ರ್ ಬಂಡೇರು ನಮ್ಮ ಇವು ದಾಲ್ ತಿಂದು ಪೋಯ್ ಮೇಂದ್ ಅಂಚ ರಡ್ ಗೋಲಿ ಬಾಜಿ ಒಂಜಿ ಸಂಸ ಒಂಜಿ ಇಡ್ಲಿ ಒಂಜಿ ಒಡೆ ಒಂಜಿ ಮಸಾಲ ದೋಸೆ ಚೂರು ತಿಂದೆ ಒಂಚೂರು ಪಲಾವ್ ತಿಂದೆ ಮೇ ಒಂತೆ ಪಲಾವ್ ಆರ್ನ ವರಿನ ನಾಯಿಗೆ ಬಣ್ಣದ ಐನು ಈ ತಿನ್ನು ಬಂಡೇರು ಐನ್ಲ ತಿಂದೆ ಅಂಚ ಐನು ಪುರ ತಿಂದದು ಇಟ ಬಣ್ಣಗ ಲಕ್ಷ್ಮಣ ಒಂಜಿ ಚೋರೆ ನಿಖಿಲ್ ಬೇಗ ಬರ್ತಾರೆ ದಾಲ್ ತಿನ್ನೋ ನೀನು ಅಂಚ ಆರೆಗೆ ಬೇಜಾರು ಅಪ್ಪನೈಕ್ ರಡ್ ಇಡ್ಲಿ ಒಂಜಿ ಒಡೆಲೆ ತಿಂದೆ ಬೇಕ ದಾಲ್ ತಿಂತಿ ಕೂಪನ್ ಕೊಡ್ತೀರಿ ಒಣಸ್ ಮಾಲ್ ಪೊಡುದಿಲ್ಲ ಈ ನಮೂನೆ ಮುನ್ಸಿಪಾಲಿಟಿ ಲಾರಿ ಲೋಡ್ ಮಾಡ್ತಾರೆ ಮಾರ ಎಲ್ಲಿ ಅಲ್ಬಡ ನನಗೆಂಚ ಅವಿ ಹೌದಾಲಜ್ಜಿ ಮೈಕ್ ಪೊಡಿಗೆಜ್ಜಿ ಎಂಕಿಲ್ಲ ಫಾರಿನ್ ದ ಕಮೌಂಟ್ ಇಪ್ಪುನ ಓಲೆಂಡಿ ಗಿರಾಕಿ ನಕ್ಲೆಲ್ಲ ಬರ್ಪೇರ್ಮೆ ಬುಕೆ ಇರೇ ಗೊಂಜೊಂಜಿ ಗಿರಾಕಿಲ್ ತಿಕ್ಕುನು ಮಾರಂಜಿ ತೋಡಿ ಜನ ಅಲ್ಪ ಸಂಕ ಮಂತಿಲೆಕ ಒಂಜಿ ಕಡೆಯಲ್ಲೇ ಪೂಜಿ ಕೊಡಿಲೇ ಪೂಜಿ ನಮ್ಮ ಫೋಟೋಗ್ರಾಫರ್ ವಿಷಯ ಗೊತ್ತನದ ನಮ್ಮ ಇತ್ತೆ ಮದಿಮೆ ಫಂಕ್ಷನ್ ಫಂಡ್ ಪೋಪ ಮದಿಮೆ ಫಂಕ್ಷನ್ ಬೋದ ಅಲ್ಪ ಮದ್ರಿಂಗಿದ ಅಲ್ಪ ಅಣ್ಣ ಎಂಕಲ್ ಫೋಟೋಗ್ರಾಫರ್ ಅಂದ್ ಅಪ್ಪಾಗ ಲೈಟಿಂಗ್ ದಾಯನ ಪರಿಚಯ ಮಾಡ್ತು ಕೊರ್ಪೇರಿ ಫಸ್ಟ್ ಗತ ಅಲ್ಪರ್ದು ವೈರ್ ದೆತ್ತು ಕೊರ್ಲು ಇಲ್ಲಲ್ದ ಶುರು ಮಾಡಿದ್ರೆ ಫೋಟೋ ದೆಪ್ಪರ ಫಟ ಪುರ ಅಂಡ್ ಎಂಕ್ಲು ಪಿದಾಡ್ ಬಂದು ಫಣ್ಣಗ ಅದು ಅಣ್ಣ ಒಂಜಿ ಮಿನಿಸ್ಟರ್ ಬತ್ತೇರು ಪಂಚಾಯತ್ ಮೆಂಬರ್ ಬತ್ತೇರು ಒಂಜಿ ಫಟ ದೆಪ್ಪಲೇನು ಪಿರ ಬೋಂಡು ಪಿರ ತಿಕ್ಕಂಡು ತೆತ್ತರು ಪಿರ ಬೋಂಡು ಆಂಡತ್ತ ಎಂಕ್ಲು ಪಿದಾಡ್ ಬಣ್ಣ ಅಣ್ಣ ಪಿರ ಅಣ್ಣ ಎಂಕ್ಲ ಡಿಜೆದ ಜವಣಿಯರು ಪುರ ನಲಿಪೇರಿಗೆ ಆಕಲು ಬತ್ತೇರು ಆಕಲೊಂದು ದೆಪ್ಪಲಿ ಶುರು ಮಲ್ತನ ಆಕಲ್ ನಾನೊಂಜಿ ನನಾಂಡ ಇಲ್ಲಾಡೆ ಪೋಯಿಂದು ಫಣ್ಣಾಗ ಅಣ್ಣ ಮದಿಮೆ ನಲಿಪೇಗೆ ಪಿರ ಶುರು ಮಲ್ತಂಡು ನಮ್ಮ ಇಂಚನ ಇಲ್ಲಡೆ ಬಾರಿಜ್ಜಿ ಬುಕ ನಾಯಿ ಎತ್ತಲೆ ಕಲ್ತಿತ್ತು ಐಕ್ಯ ಬನ್ನಿ ಇರೋಂಜುಂಡತೆ ಈ ಇಂಜಿ ಫೋಟೋಗ್ರಾಫಿದ ಮತ್ತೆ ಆಡ್ ಮಾತ ಮಂತ್ ಒಂಜಿ ಇರೋ ಎಡ್ಡೆ ಫೇಮಸ್ ಆಪರ್ ಇರು ಯಾನು ಬರ್ಪುನ ಬಂಗ ಏಡು ಒಲ್ತುಮೆ ಏಡತ್ತಿ ಆಡ್ ಬಂದಿ ಜಾಹೀರಾತು ಅಂದ ಅವಿ ಅಜ್ಞಾನಿಲ್ಲ ಕಮನ್ಪುಣ ಮಾರ ಆಡ್ ಯಾನು ಮಂತ್ ಕೊರ್ಪತಿ ಇರೆಂಚಿನ ಬುಕ ಯಾಡು ಈ ಮಲ್ಪೋಣ ಯಾಡು ಮಲ್ಪೋಣ ಒಂಜಿ ಹೆಣ್ಮೆ ಇನ್ನಿ ಮುಟ್ಟ ಏರ್ಲ ಮಲ್ತಿಪ್ಪರಲ್ಲಿ ಏರ್ಲ ಕೇಂದಿಪ್ಪರಲ್ಲಿ ಅಂಚಿನ ಸೂಪರ್ ಇಟ್ಟಿ ಆಡ್ ಮಲ್ತು ಏರ್ಲ ಮಲ್ಪರಲ್ಲ ಬಲ್ಲಿ ಅವು ಯಾಮನ್ ಪಡ ಅವು ಇಂಚಾಪುಂಡು ತೂಲೆ ಮುಲ್ಲು ಸೂಪರ್ ಖುಷಿಯಾನೆಂಗ್ ಆಯ್ತಾ ಕರ್ಮ ಮಲ್ತೆ ನಂದ ಜಾಪುಜಿ ಬುಕೆ ಇಂಚಿನೇ ಏರ್ಲ ತೂದಿ ಪೆರಲ್ಲಿ ಮಂತಿ ಪೆರಲ್ಲಿ ಗೇಂದಿ ಪೆರಲ್ಲಿ ಪುಷ್ಪ ವಿಮಾನದಲ್ಲ ಕವನ್ ಪಡತಿ ಅವಳು ಎಡ್ಡೆ ಮಲ್ಪು ಯಾನು ಅನ್ಪೇತ ಆಡ್ ಬಂಡ ಇಂಚೆ ಪೋಡು ನಿಮ್ಮ ಮನೆಯಲ್ಲಿ ಹುಟ್ಟಲಿ ಸಾಯಲಿ ಮದ್ರಂಗಿ ಬಾಳೆ ತೊಟ್ಟಿಲು ಮದಿಮೆ ಕೋಲ ಅಗೆಲು ಭೂತಕೋಲ ಹೀಗೆ ಎಲ್ಲದ ಡಿಸೈನ್ ಫೋಟೋಗ್ರಫಿಗಳಿಗಾಗಿ ಸಂಪರ್ಕಿಸಿ ಫೋಟೋಗ್ರಫಿ ಸುಂದರ ಈಗೂ ಹುಂಟೆ ನಿನ್ನ ಕರ್ಮಣ ಮೇ ಒಂದು ಬುರ ಸಗೈಜ ಬರ್ತಿ ರೆಡಿ ಮಾಡ್ಬು ಲೊಕೇಶನ್ ಬುರ ಮೂಲೆ ರೆಡಿ ಮಾಡ್ಬು ನೆತ್ತ ಕೋಡಿ ಬೋತು ಕೋಡಿ ಬಿಡುಪದು ಸಟ ಮಾಡ್ತದಿಲ್ಲ ಅವ ಯಾವ್ದು ಸರಿ ನಮ್ಮ ಲೈಫ್ ಓ ಆಂಜೋಕ್ಲಾ ಅಂಜೋಕ್ಲ ಬುಕೆ ಆಯ್ತೆ ಆಂಜೋಕ್ಲ
అది ఖాళీ గుడ్డ ఆ. కొంచెం బైక్ ఉంటుండే బుక్ తెంచిన సెక్షన్ 347 గేట ఓ నువ్వే ಅಜ್ಜರೇ ಎಂಗ್ಲು ಫೋಟೋ ತೆಪ್ಪರ ಬತ್ತನಿ ಅಂಡ ಏನ್ ದಿನೋಲ್ಲ ಮೊಬೈಲ್ ಡೇಟ್ ಉಪನೆ ಇನ್ನೂರ ಲೈವ್ ಕಾಂಡು ಲೈವ್ ಹಿಡಿದು ವರ್ದಾನ V4 ದ ಕಾಮಿಡಿ ಪ್ರೀಮಿಯರ್ ಲೀಗ್ ಫೋಟೋ ಅಣ್ಣ ಫೋಟೋ ತೆಪ್ಪರ ಅಂಡ ಎನ್ನೂರ ದಿಪ್ಪುಲೆ ಅಣ್ಣ ಅಣ್ಣ ಎಂಗ್ಲು ಮದ್ಮೆ ಆದ್ಮೇಲೆ ಫೋಟೋ ತೆಪ್ಪರ ಬತ್ತನ ಮೂಲ ಉಪದ್ರ ಮಾಡ್ಬಿಡ್ತೀನಿ ಎಲ್ಲ ಸ್ಟುಡಿಯೋಗೆ ಬಲ್ಲೇರು ಎಲ್ಲ ಸ್ಟುಡಿಯೋ ಏನೋ ಎನ್ನಿಲ್ಲೋ ಮೂಲೆಂಡು ಪೋಲೆ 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 ಮೂಲ ತಿರ್ಕೊಳ್ಳು ಟೂ ಪ್ಯಾಕ್ ಆ ವಲ್ಕುಲು ಉಪದ್ರ ಮಾಡ್ಪರಲ್ಲ ಸುಂದರಣ್ಣ ಅಮ್ಮ ಕೊಂಚ ತಾಗುಡು ಸುಂದರಣ್ಣ ಬರ್ವೇರು ಈ ಕೊಡೆ ಪಟೋಲ್ಲ ಆಯ್ತಾ ಕಡ್ಡಿ ಸರಿಜ್ಜಿ ತೊಂಡರಜ್ಜೆ ಅಜ್ಜರೇ ಆಯ್ತಾ ಒಂದು ಭಂಡಾರ ಓಪನ್ ಅಣ್ಣ ಆಳ್ ವರ್ಜೆ ತೆರ್ತದಿತ್ತಲ್ಲ ಜಂಡಲ ಒಂಜಿ ಇಪ್ಪಾಡೋದು ಹುಲ್ಲೆ ಅಲ್ಲಿ ಉಪದ್ರ ಮಾಡ್ಪರ ಸುಂದರಣ್ಣ ಜಾನು ಬಲ್ ನೋಲಾಪಿದಾಯ್ತುತ್ತೆ ಹಾಲು ಮರೆ ಸ್ಟುಡಿಯೋಗೆ ಬತ್ತಿತ್ತೋಲ್ ಮಾರೆ ಬುಕ್ಕಿಂಗ್ ಮಲ್ಪರ ಆಲೆ ಜಾನು ಬೇತೋಲ ತೂತೆ ಈ ಓಲ ತುದಿಪ್ಪ ನಿಕ್ಕು ಪೊಣ್ಣ ಜಾತಿ ಬರ್ತಿ ಅಪ್ಪೆ ಏರಪ್ಪೆ ಅಲೆ ಪಂಡಿಜ ತುಳಿ ಪೊಣ್ಣೆ ಓಲೇರು ಕಂಡ ನೀರ್ನ ಆರಾ ಹಾ. ಬೈಕ್ ದ ಸ್ಟ್ಯಾಂಡ್ ಪಾಡೊಂದಿಲ್ಲ ಆಹಾ. ಬತ್ತೇರು ಆಪಿನಾರ ಗಂಡ ಆಪಿನಾರ ಬಂಗಾರು ಈ ಮೂಲದ ಅಲ್ಪಣಿ ಅಲ್ಲ ಅವಳು ಕೋಡೆ ಐತಾಡಿಟ್ಟುಂಟು ಎಜ್ಜಿ ಅವು ಕೊಡೆ ಎಂಗ್ಲು ಕ್ಯಾಮರಾ ಗಣ್ಣ ಕ್ಯಾಮರಾಗ ಹಾ. ಎಂಕ್ಲೆಗತ್ತ ನಿಕ್ಲೆಗತ್ ಐತ ಬೆಲೆಲಿ ಜಂಕ್ಲೆ ಹಾ. ಒಂದು ಎಂಗ್ಲು ಬಣ್ಣ ಲೇಟ್ ಅಂಡ ಇಜ್ಜಪ್ಪ 15 ನಿಮಿಷ ಕರಿದು ಏತು ಮಲ್ತನ ಹಾಕಲ್ ತೆರ್ಪು ಜೇರಿ ಅದೇ ಮಾರ್ಕ್ ಮೇ ಆರ್ಕ ಒಂದು ಎಂಗ್ಲ ಫೋಟೋ ದಿಪ್ಲೆ ದೆಪ್ಪ ದೊಡ್ಡದಾತಿ. ಒಂದು ಹೊಸ ಜೋಡಿ ಜಂಡರೆ ಹೊಸ ಜೋಡಿ ಮದ್ಮೆ ಆದ್ಮಾಲ್ ಗೊತ್ತ ನಿಕ್ ಎಂಜ ಹೊಸ ಮದ್ಮೆ ಆದ್ಮಾಲ್ ಓಡೆ ಬೋಪನ ಗೊತ್ತ ಪೂತಂಗಡಿಗೆ ಎಂಜ ಮದಿಮೆ ಕೇಳ್ನಂಚಿನ ಪೂತಂಗಡಿ ಬೋದು ಗೊತ್ತನ ಅಟ್ಟಿಗೆ ಎತ್ತು ಮಲ್ಲಿಗೆಗೆ ಅವೆಂಚ ಆಗ ಚೆಂಡು ಬರೋದು ಜಪ್ಪಗ ಸುರು ಮದ್ಮೆ ಆತ ತು ಕೇಳಿ, ತೂಲ. ಕೇಳಿ, ತು ಕೇಳಿ. ಅಣ್ಣ ಓ. ಅವೆಂಚಿನ ಒಂದು ಮಲ್ಲಿಗೆ ಮಲ್ಲಿಗೆ ಅನ್. ಪೂತಂಗಡಿ ಬೋದು ಮಲ್ಲಿಗೆ ಎಂಚಗಂಡರಣ್ಣ ಅಟ್ಟಿಗೆ ತಂದಿಗಂಡ ಒಂದು ಸುರು ಮದ್ಮೆ ಆದ್ಮಾಲ್ ಹಾ ಪರತ್ ಜೋಡಿ ತುಲ ಓಲು ಒಂದು ಅಜ್ಜರ್ನ ಇಲ್ಲಲ್ಲಿ ಬುಡೇದಿರ ಕೇಳಿ ಈರು ಮದ್ಮೆ ಆದ್ಮೇಲೆ ಮದ್ಮೆ ಆದ್ ಪೋಣಗ ಇತ್ತೆ ಪೋಣಗ ಇತ್ತೆನಾ? ಹಾ ಬುಡೇದಿಗೆ ದಾಯ್ತದ ಎತ್ತುಗೋರು ಪರಂದು ದಾಯ್ತದ. ದಾಸವಾಲ ವನ್ ಪೇರು ತುಲ ದಾಸವಾಲ ಅಜರೆ ವಾ ಇರೀರ್ನ ಬುಡೇದಿಗೆ ದಾಯ್ತಾ ಪೂಗೋಣ ಪಾರು ಆಳಗಂಜಿನಗ ಭರಪ್ಪುಗು ಬೇಲ್ಡ್ ದಾಸೋಳಜ್ಜ ಇರಂಜಿತ್ತು ಇತ್ತೆ ತುಲ ಆಡ ಕೇನು ಹಾ. ಹೊಸ ಜೋಡಿ ಹಾ. ಆ ಪುರ್ಸದ ಅಂಗಡಿ ಬೋದು ಯಾಪುಲ್ ತೆತ್ತೊಂಡು ಬಿ ಐನಿಗಿಲ್ಲ ತುಲ ಕೇಜಿಲ ಅಣ್ಣ ಓ. ಅವು ಬ್ಯಾಗ್ ಹಿಡ್ದಾದ ಒಂದು ಎಪ್ಪಲು ಏತಿಗಿಲ್ಲ ಉಂಡು ಐನಿಗೆ ಐನಿಗಿಲ್ಲ ಇತ್ತೆ ಅಜ್ಜರಡೆಗೇನಿ ಅಜ್ಜರು ಪೊದ್ದೇರಿ ಇಲ್ಲಡೆ ಪೋಣಗ ದಾಯ್ತ ಕೊಣಪ್ಪರ ಅಜ್ಜರಂದು ಕೇಂಡ ಆಯ್ತಾ ಪೇರು ಆಕಳಿಗೆ ದಾಯೆ ಬೋಟಿಲ್ಲ ಕಡ್ಲೆಲ್ಲ ಅವನ್ ಪೇರ್ತುಲ ಶಿವಪ್ಪ ಅಜರೆ ವಾ ಇರೀರ್ನ ಪೊದ್ದೋರಿಲ್ಲಡೆ ಫೋನ್ ಆಗದಾಯ್ತವನ ಪಾರು ಅಗ್ಲೇ ಭರಪ್ಪುನಾಗ್ಲೇ ಡಾಯೆ ಬೋಟ್ಲ ಕಡ್ಡ ಯಾರ್ಗ ಇರ್ ಭಯಂಕರ ಹೊಲ್ಲಾರ ಮಾರ ನಮ್ಮ ಒಂದು ಹೊಸ ಜೋಡಿ ಒಂದು ಪರ ಜೋಡಿ ನಮ್ಮ ಅಲೆಮಾರಿ ಜೋಡಿ ಚೆಕ್ ದೆಪ್ಪಲೆತ್ತ ಅಲೆ ಪಂಡಿಜ ಫೋಟೋ ದಪ್ಪಗ ಅಂತ ಬಣ್ಣಂಬೆ ಫೋಟೋ ರೆಡಿ ರೆಡಿ ಅಲೆ ಎಸ್ ಓಕೆ ತುಕ ತೆಲಿಪ್ಪುಳೆ ದೀಪೇತ್ ಅಜ್ಜರ್ ಪ್ರಾಯದ ಮಿತ್ರ ತೂಪುಜಿ ಹೆಂಗಟ್ಟ ಯಾನ್ ಫೋಟೋ ದೆಪ್ಪರ ತೆಲಿಪ್ಪುಡೆ ಬಂದು ಹಾಕ್ಲೇನು ಈರಣತ್ತು ತುಕ ಚೂರು ಎದುರು ಬಲೆ ಮಂಡೆ ತೋದಿನ ಮೇ ಅಜರೆ ಅಕ್ಲೆಗೆ ಎದುರು ಬಲೆ ಬನ್ನಿ ಇರೆಗ ಬೋಲ್ ಕುಲ್ಲೆ ಹೆಂಗಟ್ಟ ನಮ್ಮ ಪೋಜೊಂಜಿ ತಾಗುವ ಸ್ಯಾಡ ಬರಂತ ಮೇ ಎಂಚಿನ ತುಕ ತುಕ ದೆಪ್ಪಲೆ ತುಕ ನಿಕ್ಲಿ ತಾ ತುಳಿ ಸ್ವಾಮಿ ಇವನೇ ವರ್ಷಾಡಿ ಬೋಟ್ ಕಾಲಾಡಿ ಕಟ್ಟಕಟ್ಲೆ ಪ್ರಕಾರ ನಡುವೆ ಈ ಬೋಟ್ ಮಾಡ್ನಾಗೆ ಡೌನ್ ಕೊಟ್ಟ ನಡೆ ವರ್ಷಾಡಿ ನಪ್ಪಿ ಬಾಡ ಪುಪ್ಪ ಮಂಡ ಹೋಗಿ ಬಾಳೆಗಾಡು ಕೈ ಕೈಯಲ್ಲಿ ಹೋಗಿ ಪರಂತೆ ಕಾಪಾಡ್ನೆ ಪುಣ್ಯ ಕಟ್ಟ ನೆಕ್ಸ್ಟ್ ಬಿಟ್ಟವು ಅರಿದಕ್ಕೊಡ ದಾಯ್ತ ಅಜ್ಜರೆ ಅಳುಲ ಮಾಡಿಚಿಲ್ಲ ಆ ಜನ ಲಂಚನ ಕೈ ಬಿಡ್ಲಿ ರೊಂಜಿ ರೊಮ್ಯಾಂಟಿಕ್ ಅದುಂತ್ಲೆ ನಿಕ್ಲೆ ನಿಕಲ ಮೋನೆಡ್ ಸ್ಮೈಲ್ ಬೋರ್ಡು ರಿಲ್ಯಾಕ್ಸ್ ಅಲ್ಲ ಬೋರ್ಡು ನಿಖಿಲ್ ಮೂಲ ಬತ್ ಪಂಟದ ರಿಲ್ಯಾಕ್ಸ್ ಬೋರ್ಡು ರಿಲ್ಯಾಕ್ಸ್ ಸತ್ಯ ರಿಲ್ಯಾಕ್ಸ್ ಅವೇ ಎಸ್ ಎಸ್ ಸ್ಮೈಲ್ Okay. ಎಸ್ ಓಕೆ ಹಾ. ಎತರ ಅವು ಬಾರಿ ಖುಷಿ Super. ಬಾರ್ಸೋಕ್ ವೈದ್ಯ ಸುಂದರ ಸೂಪರ್ ಬರ್ತದೆ ಈರ್ ಫೋಟೋ ಎಡ್ಡೇಜೆ ಬಂಗಾರು ಶೋಕ್ ಬೈಜತ ಸೋಕಾಯ್ಜಿಗೆ ಸೋಕ ದಿಪ್ಲೆ ಇಂದು ಸೋಕ್ ವೈದ್ಯನ ಬುಕು ಈ ದೆಪ್ಪ ಮೇ ಆಲೆಗೆ ನೆರ್ರ ಗೊತ್ತಿಜಿ ಹಾ. ಆಗ ನೆರ್ಕ ನೇ ಈರೊಂದು ಎಂಚಿನ ಬುಡೇದು ಅಂಚಬಲೆ ಬುಡೇದು ವಾಡ ಅಂಚನ ಈರ್ನ ಬುಡೇದು ಎಂಚಿನ ಆ ಅಂಚ ಬತ್ತಾರ ಅಲ್ಲಿ ಅವನ ಇಂಚ ಬತ್ತಗ ಹಾ ಅಂಚೆ ಬತ್ತಲೆ ಅಂಚನೆ ಸುಂದರಣ್ಣ ಕಂಟ್ರೋಲ್ ಕಂಟ್ರೋಲು ಯಾನ್ ಕಂಟ್ರೋಲ್ ಉಳ್ಳೆ ಆಲ್ ಕಂಟ್ರೋಲ್ ತಪ್ಪ ಬೋಲು ಅಲ್ಲಿ ಐಕ್ಯ ಪಂಡಿಜ ಅಂದೆ ಎಸ್ ಎಸ್ ಅಡೇಗೆ ಒಂದು ತೆರ್ಪುಲೆ ಅಡೇಗೆ ಒಂದು ತೆರ್ಪುಲೆ ಅಲೆ ಅಲೆನ್ ತೆರ್ಪುಲೆ ಅನ್ನಿ ವಾಕ್ಯ ವಾಕ್ಯ ಹಾ
And yes, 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 and yes, ಬರ್ತನು. ಈರ್ನ ಬುಡೆ ತಿರ್ದೇರ್ ಪರಿಪುಡ ಸುಂದರಣ್ಣ ಬಾರ್ಗೋಗುದ ಫೋಟೋ ತುಗ? ಇಂಚ ಬರಡು ಫೋಟೋ ನೀನ್ ಯಾವ ಮೇಡಮ್ ತುಲಿ ವಾವ್ ಶೋಕ್ ಬೈದರು ಸುಂದರಣ್ಣ ದಾಯ್ತಾ ಆ ಯಾನೋರ ಡೆರ್ಪಡ ಎಂಕ್ ದೆರ್ತದ ತೀರ್ಜಿ ಇರೆಗ ಅವ ಒಲೆ ಅಜ್ಜಿರಿ ಕೊಂಚ ದಾದ ಅರ್ಬು ಉಂದು ನೆಕ್ಸ್ಟ್ ಈ ಫೋಟೋ ತೆಪ್ಪರ ಓಕೆ ಎಂಕ ಆಪು ಜನ ಫೋಟೋ ಮಾತ ಸರಿ ಸರಿ ದೆಪ್ಪಲಿ ಸರಿ ಎಂಗ್ಲೊಂಚೂರು ರೆಸ್ಟ್ ಮಲ್ಪ ರೆಸ್ಟ್ ಪಡ ಬಂಗಾರು ರೆಸ್ಟ್ ರೆಸ್ಟ್ ಬಚ್ಚುನೆ ರೆಸ್ಟ್ ಗೆ ಅಂತ ಎಂಗ್ಲ ಮುಲೆ ಉಲ್ಲ ಜ್ಯೂಸ್ ಇಸ್ಕೊಂಡ ಜ್ಯೂಸ್ ಜ್ಯೂಸು ಜ್ಯೂಸ್ ಬೇಡ ಜ್ಯೂಸ್ ಹಾಕ್ಲಕ್ಕೆ ಏನೋ ನಿಂಜಿನ ಜ್ಯೂಸ್ ದೆತ್ತೋರು ಜ್ಯೂಸ್ ಎಂಗ್ಲೆ ಒಂಚೂರು ಜ್ಯೂಸ್ ಲ ಬೋಡು ಜ್ಯೂಸ್ ಬೋರ್ಡ್ ಜ್ಯೂಸ್ ಬೋರ್ಡ್ ಅಜ್ಜರಿಗೆ ಜ್ಯೂಸ್ ಬೋಡ ಎಂಗ್ ಬೋಡು ಹೋಗ್ಬೋಡು ಯಾಪುಳು ಮುಸಂಬಿ ದಾಳಿಂಬೆ ಚಿತ್ತುಬುಳಿ ಎಂಕು ಚುಕ್ಕು ಬೋಡು ಚುಕ್ಕು ರಾಮದಾಸ್ ಅನ್ನಗ ಮಾತ್ರ ಬೇತೆರೆಗ್ಲಿಕ್ಕೆ ಯಾನ್ ಪಂಡಿಜ ಪಲ ಇಂಚೋಲ ಅವು ದಾದೋದುನೆ ಅವು ಟಚ್ ವರ್ಕ್ ಆಗ್ನದು ಇನಿ ಹಾ ವರ್ಕಾವ್ ಆ. ನಿಕ್ಕಿಂಡು ರಡ್ಡಂಚ ಟಾಗ್ನೆ ತಾಗಿನ ಒಂದು ವಿಶೇಷ ಉಂಡು ಹಾ, ಬಣ. ಮುರನೇನ ದೊಡ್ಡಮ್ಮ ತೀರಿಯರಿ ಆರ್ತಿ ಸುಮಾರು ದಿನ ಉಂಟು. ಮೋರೆ ದೊಡ್ಡಮ್ಮ ತೀರಿಯರು ದೊಡ್ಡಮ್ಮನ ಚಿಕ್ಕಮ್ಮನ ಎಲ್ಲಿ ಕಣ ಮಗಲ್ಲ ಮುಟ್ಟದಿಲ್ಲ ಅಂತ ಪೊಂಜೋಳ ತೀರ್ನಿ ಪಂಜವೇ ಅಂಚ ಹತ್ತು ಮಾರ್ರೆ ಪೊಂಜವು ತೀರ್ನು ಪೊಂಜವನ ಇಲ್ಲಡೆ ಬೋದಿತ್ತೆ ಆ ಪೊಂಜವನ ಚಿಕ್ಕಮ್ಮನ ಅಕ್ಕನ ಮಗಲ್ನ ಎಲ್ಲಿ ಕಡಿಜರ ಎಲ್ಲಿ ಕಣ ಮುಟ್ಟದಿಲ್ಲ ಅಲ್ಲ ಬಾಲೆ ಅಜ್ಜರ್ ಫೋನ್ ಬಾಲೆ ತೀರ್ದಿಜಿ ಬಾಲೆ ತೊಟ್ಲಿತ್ತು ಲಕ್ಷ್ಮಣ ಎಣ್ಣೆ ಬತ್ತಿತ್ತೇರು ಬಾಲೆ ತೊಟ್ಲದಾಡಿ ಲಕ್ಷ್ಮಣ ಎಣ್ಣೆ ಬಂಡರಿ ಎಲ್ಲ ರಡ್ಡು ಕಪುಲ್ಸ್ ಬರ್ತೇವೆ ಆಕಲ್ ಒಂಜಿ ಫಟ ದೆಪ್ಪುಳಿ ಅಂತ ಅಂಚ ಕಪುಲ್ಸ್ದ ಫಟ ದೆಪ್ಪಡಿಕಿನ ಲಕ್ಷ್ಮಣಣ್ಣಗೆ ಎಂಚ ಅವಡು ಗೊತ್ತ ಮಕ್ಕಳು ಲಕ್ಷ್ಮಣಣ್ಣನ ಚಿಕ್ಕಮ್ಮನ ಅಕ್ಕನ ಎಲ್ಯಕ್ಕನ ಮಗಲ್ನ ದೊಡ್ಡಮ್ಮನ ಅತ್ತಿಗೆನ ಮಾಮಿನ ಚೈತ್ತಿದಿನ ಮುಟ್ಟದಿಲ್ಲದ ಪೊಂಜವನ ಫ್ರೆಂಡ್ ನ ಜೋಕುಲು ಅಟನಿಗೆ ಈ ಉಡ್ಡ ಪಂಡ್ಪುನಾಗ ಲಕ್ಷ್ಮಣನ ಮುಟ್ಟಡಿಲಾಟ ಪಂಡು ಪಂಟುಂಡ ಯಾರು ಪಂಡ ಇಜ್ಜಪ್ಪ ಸಸ್ಯ ಎಣ್ಣೆ ಬಂತೇರು ಉದ್ದಲೆಂತು ಅಂತ ಕೊಡತ್ತನ ಉದ್ದ ಓಕೆ ರೆಡಿ ರೆಡಿ ಆಯ್ತಾ ಏ ಆಕಲು ಮುದ್ದು ಅಂತ ಒಂದುಲ್ಲ ರೆಂಕಾಡೆ ಬಾರ ನಾಚಿಗೆ ಮುದ್ದು ದಾಯ್ತಂಬೆ ಮುದ್ದು ಉಂದ ಮುದ್ದು ಬಂಡ ದಾಯ್ತ ಬಂಡ ಯಾನ್ ಮಣಪೆ ಎಂಗಿನ ಯಾನ್ ಕೋಡೆ ಇಡೆ ಬಣ್ಣಗ ಒಂದು ಮಾರ್ಗ ಸೈಡ್ ಈ ಪದ್ನಾಜಿ ಬೇಳೆದಕ್ಕೆ ಗುರಿದೆತ್ತು ಒಂದಿತ್ತೇರಿ ಅಂದ? ಈ ಗುಂಡಿದೆತ್ತು ಒಂದಿತ್ತೇರಿ ಸುತ್ತ ಅಲ್ವಾ? ಅವು ಪೈಪ್ ಲೈನ್ ಗೊತ್ತ. ಐಟ್ ಒಂಜಿ ಬಾಲೆ ಗುಂಡಿಗೆ ಬರುದು ಓ ದೇವ ಗುಂಡಿಗೆ ಬುಡ್ದು ಇಡೀ ಮೇಯ್ಟ್ ಪುರ ಕೆಸರ್ ಬಾಲೆದ ಓ ದೇವರ ಬಾಲೆದ ಕೆಸರ್ ಯಾನ್ ತೂದ್ ಹೆಂಗ್ ಬೇಜಾರಂಡ್ ಡ್ರೈನೇಜ್ ದ ನೀರವು ಆಲತ ಭಯಂಕರ ಬೇಜಾರಂಡ್ ನನ್ನ ದಾಯ್ತ ನಂದು ಬಾಲೆಂದು ಬೋದಿತ್ತೆ ದೆರ್ಪುಗಂತ ಬಣ್ಣಗ ಆ ಬಾಲೆದ ಅಮ್ಮೇರು ಬತ್ತೇನೆ ಹೌದಾ? ಬಾಲೆದ ಅಮ್ಮೇರು ಇಂಚ ಆ ಬಾಲೆದ ಕಾರ್ಡ್ ದೆರ್ತನ ಹಾ. ಪಿಂಕಣಕ ಅಂಟು ಬಿಡ್ನ ಬುಡ್ದು ಬಣ್ಣ ನಿಂಗೆ ಗೊತ್ತಾಗುದಿಲ್ವಾ ಇಲ್ಲೆಲ್ಲ ಆಡಬಾರ್ದು ಹೋಗು ಅಂದು ಪೊಯ್ಯದ ರಾಸಿರ ಗೊಬ್ಬುಡು ಬಾಲೆ ನಿಂಚ ತಿರ್ಗೈನ ಪೊಯ್ಯದ ರಾಸಿಗೆ ಒಂಜಿ ತಕ್ಕಟಿಗೆ ಪೊಯ್ಯದರ ಪೊಯ್ಯದ ರಾಸಿದ ಬಾಲೆ ಓ. ಎಂಚ ಆತನ ಗೊತ್ತುಂಡ ಹಾ. ತವಾ ಫ್ರೈ ಹೋದ್ರು ರವೆ ಫ್ರೈ ಆತ ಬಾಲೆ ಯಾ. ಮುಂದಿನ ಮುದ್ದು ಮೊಕಲ ಸಾವು ಮುದ್ದಾತ್ತು ಅಲ್ಲೆಲ್ಲ ಬಲೆ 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 ಬೇಗ ರೆಡಿ ಅಣ್ಣ ರೆಡಿ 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 ಇತ್ತೆ ಎಂಚ ಫೋಸು ಸುಂದರಣ್ಣ ಯಾನ್ ಪೋಸ್ ಕೊಡ್ಬೆ ಯಾನ್ ಪೋಸ್ ಕೊಡ್ಬೆ ಸರ್ ಯಾನ್ ಪೋಸ್ ಕೊಡ್ಬೆ ಓಕೆ ಓಕೆ ಜೂಮು ಈ ರಂಚ್ ಬೋಲೆ ಈ ರಂಚ್ ಬೋಲೆ ಯಾವ ಪೋಸ್ ಐತೆ? ಗೊರ್ರಲ್ಲ ಒಂಜಿ ಟ್ಯಾಲೆಂಟ್ ಅಂದ. ನಮ್ಮ ಫಸ್ಟ್ ಮೂಲ್ ಮುಟ್ಟೋಡು ಪೋಸ್ ಪೋಸ್ ಬಂಡಿನಿ ಏರೇನ ಗಾಡಿ ಏರೇನು ಡ್ರೈವಿಂಗ್ ಪೋಸ್ ಬಂಪೆ ಪೋಸ್ ಬಂಪೆ ಡೆ ಈರುಂಡತೆ ಶೂರ್ ಎದುರುನ್ ತೊಡಾಪುನು ಬ್ಯಾಗ್ ದಲ್ಪ ಅಲ್ಪನೆ ಅಲ್ಪ ಹೊತ್ತುಲೆ ಮುತ್ವೇನೆ ಈರ್ ಮುಲ್ಪ ಹಿಡ್ದು ಇಡೆ ಬರ್ರ ಅಂಚಾಧ್ಯಾಯ ಬತ್ತೀನಿ ಎಂಕ್ ನೆಟ್ ಡೈಲಾಗ್ ಒಂತೆ ಕಮ್ಮಿ ನೆಟ್ ಕವರ್ ಮಾಡ್ತೇನೆ ಏ ಬಡಿ ಬಡಿ ಬಿಡಿ ಬಡಿ ಅಣ್ಣ ಇತ್ತೆ, ಇತ್ತೆ ಸರಿ ಮಾಡು, ಇತ್ತೆ ಸರಿ ಮಾಡು. ಜಪ್ಪಳಿ ಇಂಚ ಜಪ್ಪಳಿ ಜಪ್ಪುನಿಯ ಎತ್ತದ ಕಂಕನೆ ಗೊತ್ತುಂಡೊಂದು ಅಲೆ ಪಂಡಿಜ ಅಲೆ ಗೊತ್ತದು ಮಲಂಕನೇನ ಎತ್ತದ ಹೆಂಗ್ ಗೊತ್ತುಂಡು ಶೋಕ್ ದ ಫೋಟೋ ಸರಿ ಸರಿ ಅವಳು ಎಸ್ ಎಸ್ ಅವ ಗೊತ್ತುನದೆ ಗೊತ್ತುನದೆ ಗೊತ್ತುನಿಗೆ ಗೊತ್ತುನಿಗೆ ದೆಪ್ಪಲೆ ಐಗಿರಿ ನಂದಿನಿ ನಂದಿತ ಮೇದಿನಿ ವಿಶ್ವ ವಿನೋದಿನಿ ದೇವರೇ. ನಂದನುತೆ ಮುತ್ತಾವ್ದಿ ಮುತ್ತಾವ್ದಿ ಎಂಚಿನದಿಂಡು ನೆಂಚಿನದಿ ಪೋಸದಿಂಡು ಎಂಚಿನದಿ ಅಂದಾದಿ ಎಂಚಿನದಿ ಗುಡ್ಡೆ ಇದೆಯಾ ಅತ್ತದು ಯಾನ್ ಪಂಡಿಜ ಅವು ಅವು ಯಾನ್ ಪನ್ನಿನಿ ಅವು ಅತ್ತು ಮುಂಗಾರು ಮಲೆತ ಪೋಸು ತಿಗಾಲಡೆ ನಡಪುನ ಅವು ಎಂಚಿನವ ಎಸ್ ಸುಂದರಣ್ಣ ಅಡೇ ಗಂಜಿದು ಇತ್ತೆ ಯಾನೋರ ಜಪ್ಪಡ ಜಪ್ಪುವರ ಲಕ್ಕಲೆಣ್ಣ ಕುಳ್ಳೆಡೆ ಬಲಿ ಚಕ್ರವರ್ತಿನ ಭೂಮಿ ದಾಟಿಗೆ ತಲ್ಲು ಲೆಕ್ಕ ಅವ್ರು ದೊಂಕಿ ಆ ಜನ ಸುಂದರಣ್ಣ ಎಂಚಿನೆ ಸುಂದರಣ್ಣ ಹಾ. ಎಂಕು ಮದಿ ಏರುಂದು ಗೊತ್ತಾ
ಏರು ಗೊತ್ತಾಂಡ ಏರುಂದು ಗೊತ್ತ ಏರ್ನೆ ಮುರಾನಿ ಸಸ್ಯನ ಒಟ್ಟಿಗೂ ಕೋಟುಗೂ ಒನಗ ಒಟ್ಟಿಗೂ ಬಂದು ಮೂಲ ಆರು ಬುಕ್ಕ ಕೋಟುಡು ಬಿಸಿ ಯಾರತ ಬರಿಟ್ ವಿನಿ ತನ್ನೆ ಬೈಕ್ಡು ಒಂದಿತ್ತು ತನ್ನಿ ಒಂತೆ ವರ್ತು ಬ್ಯಾಕ್ಲ ಪಬ್ಬ ಅಷ್ಟು ಒಂಜೇ ಸ್ಪೂನ್ ಐಸ್ ಕ್ರೀಮ್ ತಿನ್ನು ಒಂದುಲ್ಲೆ ವಿನಿತನೊಟ್ಟಿಗೆ ವಿನಿತನ ಒಟ್ಟಿಗೊಂದು ಇರ್ದಾಯ್ತು ಅನ್ಪಾರ ಅಮ್ಮ ವಿನು ಅಣ್ಣನೊಟ್ಟಿಗೆ ಇತ್ತಲ್ವ ನನಿ ಆರೊಟ್ಟಿಗೆ ವಿನು ಅಣ್ಣನೊಟ್ಟಿಗೆ ವಿನು ಆಗ್ಬಿಟ್ಟು ನಾವು ಫೋಟೋಗ್ರಾಫರ್ ಮನಿ ಅಣ್ಣನೊಟ್ಟಿಗೆ ಇತ್ತಲ್ಲ ಮನಿ ಅಣ್ಣ ಮನಿ ಕೇನ್ ನಾನು ಕೇನು ಆಯ್ತು ತುಲೆ ಏ ಅಲ್ಲ ಪುದರೆಂಚ ಅಲ್ಲ ಪುದರ್ ಜಗ್ಗು ಬಂಡದು ಜಗ್ಗು ಬಣ್ಣ ಅಂಜೋಕ್ಲ ಪುದರ್ ಮೇ ಅಲ್ಲ ಪುದರ್ ಜಗನ್ ಮೋಹಿನಿ ಬಂದಿದ್ದು ಮಲ್ಲ ಪುದರ್ ಅಲ್ಲ ಮಿಸ್ ಜಗ್ಗು ಓ ಏಬೇ ಇಂಡು ಇರಡೊಂಜಿದ ಅದನ್ನ ಕೇಂದ್ರ ಇತ್ತುಂಡು ಕೇಳತ್ತ ಎಂಕು ಪೋಡಿಗೆ ಹಾಪುನು ಕೇಳಿ. ಇಂಡು ಈರು ಮುರಣಿ ನಮ್ಮ ಮನಿಯಣ್ಣನೊಟ್ಟಿಗಿತ್ತಾರೆ ಮನೆಯನ್ನೇ ಅವೇರು ಮನೆಯನ್ನೇ ಫೋಟೋಗ್ರಾಫರ್ ಮನಿ ಅವೆನ್ನ ಫ್ರೆಂಡ್ ಫ್ರೆಂಡಿಗೆ ಫ್ರೆಂಡಿಗೆ ಅದಕ್ಕೆ ಫ್ರೆಂಡ್ ಫ್ರೆಂಡಿಗೆ ಅವೆಂಡ ಬಂತಲ್ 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 ಈರು ಅವು ಬಿಡಿ ಹಾ. ರೋಹಿನಾಥನೊಟ್ಟಿಗಿತ್ತಲ್ ರೋಹಿನಾಥ್ನೊಟ್ಟಿಗೆ ರೋಹಿನಾಥನೊಟ್ಟಿಗಿತ್ತಲ್ ಕೇನ್. ಆ ಮಿಸ್ ಜಗ್ಗು ಇರಡ ಕುಡೊಂಜಿ ದಾದನ ಕೇಂದ್ರ ಇತ್ತುಂಡು ಕೇಳಲೆ ಈರು ಮುರಣಿ ರೋಹಿನೊಟ್ಟುಗ್ಲ ತಿರ್ಗೊಂದಿತ್ತಾರೆ ರೋಹಿ ಅವೇ ರೋಹಿ ಅವರು ಬರಿತಿಲ್ಲದ ನಾಯಿ ನಾಯ್ಚೂರು ಪಲ್ಸರ್ ತಿರುಗಿ ಯಾಣ ಇತ್ತ ಪಂಡಿಜೇನ ಕಾಯ್ದಿ. ನಿಜವಾದ ಆಯ್ ಏರು ಗೊತ್ತುಂಡ ಏರು? ಆಯ್ ನಿಜವಾದಲ್ಲಿ ಬೇತಾಳೆ ನೀ ಎಂಚ ಉಂತಲೆ ನಿಖಿಲ್ ಎಂಚಿನ ನಿಖಿಲ್ ಪರ್ಸನಲ್ ವಿಷಯ ಮತ್ತೆ ದಯ ಪಾತಿಯವ್ರನ್ನ ಸತ್ಯ ನಿಂದು ನೀ ಅಬಲ ನಿಮಿತ್ತ ನಿಖಿಲ್ ಶೋಷಣೆ ಮಾಡ್ತಂದಿಲ್ಲ ರಥ ನಿಖಿಲ್ ಒಂದು ಹಬ್ಬಲೆ ನಂಬೆ ಒಂದು ಬಾಯಮ್ಮನ ಬಸಲೆ ಎಂಚಿನೇ ನಿಖಿಲ್ ಆವೇರಿ ಬತ್ತು ಬತ್ತು ಬಂಜಿ ಉರ್ದೊಂದಿಲ್ಲಿ ನಿಖಿಲ್ ಇಚ್ಚನೆ ಮಲ್ಪನ ಫೋಟೋ ದೆಪ್ಪನ ಬಂದಿದೆ ಬಲೆ ಇಡೆ ಬಲೆ ನಮ್ಮ ಸೆಲ್ಫಿ ದೆಪ್ಪಗ ಸೆಲ್ಫಿ ಇದ್ದಿದೆ ಫೋಟೋ ಇಟ್ಟೆ ಒಂದೇ ಫೋಟೋ ನಂಗೆ ಫೋಟೋ ಇಟ್ಟೆ ಬರ್ಬಿಡಿ ದೇ ಎನ್ನ ಬಂಗಾರಗೂ ನಿಖಿಲ್ನ ಫೋಟೋ ಇಷ್ಟ ಇಷ್ಟ ಬೇಗ ಬೇಗ ಪಾತಿರ್ಲೇ ದೇ ನಿಖಿಲ್ನ ಫೋಟೋ ಎಂಗ್ಲೇ ಬರ್ಚಿ ಎಂಗ್ಲೆಗೆ ಸೆಲ್ಫಿ ಎಂಗ್ಲೇ ಬರ್ಪ ಎಂಗೇಜ್ಮೆಂಟ್ ಫೋಟೋ ಉಂಟು ಎಂಗೇಜ್ಮೆಂಟ್ ಎಂಜಿನೋ ಎಂಗೇಜ್ಮೆಂಟ್ ಎಂಗೇಜ್ಮೆಂಟ್ ಫೋಟೋ ಅಟ್ಟೋಡ್ ಬನ್ನಿ ಕಾಸು ಎಂಟು ಬರ್ಪುಣ ಅಣ್ಣ ಎಂಟು ಬರ್ಪುಣ ಆನ ಕಂಡಣ್ಣ ಎದುರು ಬುಡೆ ದಿನ ಆನ ಅವನ ಆಕಲೊಟ್ಟಿಗಿತ್ತು ಮಕ್ಕಳೊಟ್ಟಿಗಿತ್ತು ಬಂಡಿ ನಂಬುವ ನಂಬೆ ಫೋಟೋಗ್ರಾಫರ್ ಆನೆ ಬರ ನೀತಿ ಇಂದು ಬರ್ಚಿ ಈಗ ಕೊಂಚ ಫೋಟೋದ ವಿಷಯ ಅನ್ಪೆ ಒಂಜಿ ಫೋಟೋಗ್ರಾಫರ್ ಒಂಜಿ ಫೋಟೋ ತೆತ್ತೆಗೆ ಒಂಜಿ ಬಾಲೆ ಒಣಸು ಮಲ್ಪುಣ ಫೋಟೋ ತೆಪ್ಪುನಾಗ ಆ ಬಾಲೆಯನ್ನು ತಿನ್ನರ ಒಂಜಿ ಗರುಡೆ ಪಿರಾವಡ್ ಕಾತೊಂತಿಗೆ ಫೋಟೋ ತೆತ್ತನ ಫುಲ್ ಫೇಮಸ್ ಆಯ್ ಆಂಡ ಒಂಜಿ ದಿನ ಆ ಬಟನ್ ತೂನಾಗ ಆಗ ಆ ಬಾಲೆಯನ್ನು ಬದುಕದೊಲಿ ಆತ್ಮನ ಒಂದು ಯೋಚನೆ ಬರ್ತದೆ ಆಯ್ ಸೂಸೈಡ್ ಮಾಡಿ ತೀರಿಗೆ ಇತ್ತೆಂಚಿನ ಮನ ಫೋಟೋ ವಾಟ್ಸಪ್ ಬಿಡು ತೆಪ್ಪೇರಿ ಬ್ಯಾರಿಗೆ ಇಂದು ಬ್ಯಾರಿಗೆ ಹಾಕಿಗೆ ಪಂಡದು ಆ ರೂಮ್ ಹುಡ್ಕೊಳ್ಳೋದು ಮೆಸೇಜ್ ವಾಟ್ಸಪ್ ಕಡಬರ್ವಿ ಐನು ತಿನ್ನ ಜವನೇರು ಅಕಲ ಹಾಕೊಂಡ್ ಸೈಪೇರಿ ಹೌದು ಅಕಲ್ ತೂತ್ ಸೈಪೇರಿ ನಮ್ಮ ಫೋಟೋದೈ ನಮ್ಮ ಎಡ್ಡೆ ಸುಕೊಂಡು ಫೋಟೋಂಡ್ರ ತಂದೆ ಒಂಜಿ ಪೆಟ್ಟಿಗಲಟ್ಟೆ ಮಲ್ಪರತ್ತು ಐಕೆ ಫೋಟೋ ಪಾಡ್ನೈಕೆ ತುಂಬು ನಮ್ಮ ಆಲೋಚನೆ ಬಲ್ಪುಡ್ಬೆ ಈ ಬುಲ್ಪುಡ್ಜಿ ಮಗ ಈ ಬುಲ್ಪುಡ್ಜಿ ತುಳ ಆಡ ಮನಸ್ಸು ಏತು ಬೇಜಾರುಂಡು ತುಳ ಬೇಜಾರು ಎಂಚ ಬೇಜಾರು ಬೇಜಾರ್ ಸಾವರೆ ಡೈಲಾಗ್ ಬಂದ ಮುಕೆಂಚಿನೇ ಇರ್ನಲಂಜಿ ಏಕರೆ ಬರಬನೆ ಊರೇ ಪಾಡು ಎನ್ನೊಂಜಿ ಫೋಟೋಲೆ ಪೋಡು ಸುತ್ತ ಮರ ಪೋಡು ನಡು ಊಟು ಯಾನಿ ಪೋಡು ಸುತ್ತ ಮರ ಫೂಲ್ದನವ ಫೂಲದ್ನವ ಫೂಲ್ದನ ಕಾಟೋಡ್ತಿದ್ದೆ ದೆಪ್ತೀಗ ಅಂದ್ ಅವು ಒಂಜಿ ಬಾರಿ ಅವು ಪೂರ ಬುಡ್ಲೆ ನಿಖಿಲ್ ಈ ಬೇಳೆ ಬರ್ಚಿ ನಿಖಿಲಾಗ ಈ ಬೇಳೆ ಒಂಜಿ ನಾಳು ಪೊಂಜೋಗ್ಲೆಂಡಿ ಒಂದು ಆಯ್ತಾಜ್ಜರೆ ಟೈಲರ್ ಶಾಪ್ ಪಾಡೋಲೆಂದ ಓಕೆ ಸೊ ವಿಷ್ಣು ಕಲಾವಿದರು ಬಾರಿ ಶೋಕ್ದೊಂಜಿ ಪರ್ಫಾರ್ಮೆನ್ಸ್ ಕೊರಿಯರ್ ಸೊ ಫೋಟೋಗ್ರಾಫಿ ದಾದ ಪೂರ ಕಾರ್ಬಾರ್ ಮಲ್ಪೆರ್ ಆ್ಯಪ್ ಒಂದು ಮಂದು ಮಾತ ತೋಜಾದ ಅನ್ನಿತ್ತು ಬಂದಾತೆ ಸೊ ಕ್ಯಾಮರಾದ ಕೈಮಾದ ಗೊತ್ತಾವು ಬೆಚ್ಚ ಓ ಎಂಗ್ಲ ಕಾನ್ಸೆಪ್ಟ್ ಎತ್ತೇರು ಮೊಕಲು ಅಂತ ಅಂಚೆನೆ ಮಾತ ಫೀಲ್ಡ್ ಇಲ್ಲ ಒಂಜಿ ಪಾಸಿಟಿವ್ ಲುಪ್ಪು ಒಂಜಿ ನೆಗೆಟಿವ್ ಲುಪ್ಪುಂಡು ಎಸ್ ವೆಲ್ ಕಮಿಂಗ್ ಬ್ಯಾಕ್ ನಮ್ಮ ಪೂಂಜಾರಿ ಸರ್ ಉಲ್ಲೇರು ಸರ್ ಪನೋಡು ಸರ್ ಫೋಟೋಗ್ರಾಫರ್ ಅರ್ನ ಆರ್ವರಿ ಜಾಸ್ತಿ ನೆಟ್ ವರ್ಕ್ ಮಂದಿಲಾಗ ತೋಜಂಡು ಕಾಮಿಡಿ ಕಮ್ಮಿಯಾಂಡು ಬಕ ಇತ್ತಿನ ಕಾಮಿಡಿ ಪಂಚಾಯಿಜಿ ಬಕ ರಂತ್ರು ಕಿ ಪಾಡೊಂದಿದ್ದಾರೆ ಅವು ಡಿಸ್ಟರ್ಬೆನ್ಸ್ ಆವೊಂದಿತ್ತು ಬಕ ಈ ಕಾಮಿಡಿಂದ ಒಂದು ಕಾಮಿಡಿ ಪಂತೋಗು ಬಂದಾಗ ನಾವಂತೆ ಕ್ಯಾಮರಾ ಒಂದು ಜಾಸ್ತಿ ಕಾಮಿಡಿ ಬೋರ್ಡ್ ಹಾಕೊಂಡು ಎಡ್ಡೆ ಮಲ್ತಾರೆ ಮಾತಾಡಲ್ಲ ಕ್ಯಾಮರಾಮ್ಯಾನ್ ಆರ್ ಶೋಕ್ ಮಲ್ತೇರು ವಿನೋದ್ ಚಾರ್ ಮಾಡಿ ಮಾರಿ ಶೋಕ್ ಮಲ್ತೇರು ಕಲಾವಿದರು ಮಾತಾಡಲ್ಲ ಬೆಂತಾರೆ ಅಂಡ್ ನಿಖಲು ಕಾಮಿಡಿದ ಬಗ್ಗೆ ಒಂದು ಜಾಸ್ತಿ ಒಂದು ಕೊರಲೆ ನಲ್ಲ ಅವಕಾಶ ಉಂಟು ಆಲ್ ದ ಬೆಸ್ಟ್ ಓಕೆ ಸೊ ಪೂಂಜಾರಿ ದಾದ ಮನ್ಮೀನ್ ಮನ್ನಾಗ ಯು ಆರ್ ದ ಬೆಸ್ಟ್ ಬಟ್ ನನ್ನಲ್ಲ ಬೆಸ್ಟ್ ಬೋರ್ಡ್ ಒಂದು ಮನ್ಮಿನಾರ್ ಅದೇ ಸರ್ ಕರೆಕ್ಟ್ ಅದೇ ರೈಟ್ ಓಕೆ ನಾನು ಶಶಿ ಅಣ್ಣಡಕ್ಕೆ ಏನ್ಗ ಲಾಯರ್ ಸರ್ ದಾದ ಮನ್ಪಾರ್ ಸರ್ ವಿನೋದ್ ಬೊಕ್ಕ ಅಕ್ಲ ಇಡೀ ಟೀಮ್ ಎಡ್ಡೆ ಪರ್ಫಾರ್ಮೆನ್ಸ್ ಎಡ್ಡೆ ಆರ್ಟಿಸ್ಟ್ ನಕ್ಲು ಮಾತಿರಲ್ಲ
కక్కె పెదవదారుల ఒక ఫోటోగ్రాఫర్ల ఒక మేడంల ఒక ಪ್ರಾಯದಾರ್ಲ ಮದ್ಮೇಲ ಮಾತೆರ್ಲ ಪೊರ್ಲು ಮಲ್ತಾರೆ ನಿಕುಲು ಒಂಜಿ ಎಂಕ್ ಎನ್ನ ಮನಸ್ಸಿಗೆ ಬತ್ತಿನ ನಿಕುಲು ಫಸ್ಟ್ಗೆ ರಿಜಿಸ್ಟರ್ ಆಯ್ಚಿ ನಿಕುಲು ಸ್ಟುಡಿಯೋಡ್ ಉಲ್ಲರ ಅದು ಪಿದಾಯ್ ಉಲ್ಲರ ಅಂಚಿನ ಪಂಡ ಫಸ್ಟ್ಗೆ ರಿಜಿಸ್ಟರ್ ಮಲ್ಪನಂಚಿನ ಭಾರಿ ಇಂಪಾರ್ಟೆನ್ಸ್ ಬೊಕ್ಕ ಆ ಪರಬೆರ್ಲ ದಾಯ ಬತ್ತೆರು ಅರ್ನ ನಿಖಲ್ನ ಒಂದೇ ತೊಟ್ಟಿಗೆ ದಾದ ಉದ್ದೇಶ ಪಂಡ ನಿಖಲ ಲಿಂಕ್ ಎಂಚಿನ ಅವುಲ ರಿಜಿಸ್ಟರ್ ಆತಜಿ ಸೊ ಒಂಜಿ ಕ್ಯಾರೆಕ್ಟರ್ ಬನ್ನಗ ನಾನೊಂಜಿ ಕ್ಯಾರೆಕ್ಟರ್ ತೊಟ್ಟಿಗೆ ವಾ ರೀತಿಡ್ ಕಾಮಿಡಿ ಪಂಚಾಪ್ನ ಬನ್ನಗ ಅವು ಲಿಂಕ್ ಇತ್ತನ ಮಾತ್ರ ಸೊ ಲಿಂಕ್ ತತ್ತೊಂದು ಇತ್ತನ ಎಂಗ್ಲ ಐತ ಬಗ್ಗೆ ಆಲೋಚನೆ ಮಾಡ್ಪ ಆರು ಪರಬೆ ದಾಯ ಬತ್ತೇರು ಆರು ನಿಖಲೊಟ್ಟಿಗೆ ಎಂಚ ಮಿಂಗಲ್ ಆಪೇರು ಎಂಚ ಮಿಕ್ಸ್ ಆಪೇರು ಒಂದ್ಪುರಂಚಿನ ಎಂಗ್ಲ ಮನಸ್ಸರು ತಿರ್ಕೊಂಡು ಸೊ ಟೋಟಲ್ ಕಾನ್ಸೆಪ್ಟ್ ನಿಖಲ್ನ ಫೋಟೋಗ್ರಾಫಿದ ಎಡ್ಡೆ ಕೊಡ್ತಾರೆ ಲಾಸ್ಟ್ ಒಂಜಿ ಪೊರ್ಲುದ ಮೆಸೇಜ್ ಕೊಡ್ತಾರೆ ಎಂಕುಲು ಹಿಂದೂ ಮುಸ್ಲಿಂ ಸಮುದಾಯದಕುಲು ಓ ವಾಟ್ಸಪ್ದ ಮೆಸೇಜ್ ತೂದು ಗಲಾಟೆ ಮಲ್ತೊಂಡ್ರೆ ಬಲ್ಲಿ ಬಂದು ಎಡ್ಡೆ ಮೆಸೇಜ್ ಕೊಡ್ತಾರೆ ಸೊ ನೆಕ್ಸ್ಟ್ ನಿಖಲ್ ನಲ್ಲ ಆತ ಬೆನ್ಲೆ ಇನಿತ ಎಂಕ್ಲೆ ಖುಷಿ ಆಂಡ್ ನಲ್ಲ ಆತ ಬೆನ್ಲೆ ಬಂದ್ಪಂಚಿನ ಎಂಕಲ್ ಒಂಜಿ ನಿರೀಕ್ಷೆ ವಿನೋದ್ ದಾಪಂಡ ನಿಖಲ್ನ ಒಂಚೂರು ಆ ಏರಿಯಾದಕುಲು ಆದಿಲ್ಲ ಪಂಡ ಈ ಚಾರ್ಮಾಡಿ ಒಕ್ಕ ಬೆಳ್ಳಾರೆ ಏರಿಯಾದಕುಲು ಅಲ್ತ ಒಂಜಿ ಹಾಸ್ಯ ಪ್ರಜ್ಞೆ ಬೇತೇನೆ ಉಪ್ಪುಂಡು ಸೊ ಅಕು ನಿಖಲು ಇಂಚಿ ಮಿಕ್ಸ್ ಆದ ಮಲ್ತದ ಇಡೆ ಬನ್ನಗ ಒಂಜಾತ್ ಮುಲ್ತ ಬೇತೆ ಬೇತೆ ಕಾಂಪಿಟೇಟಿವ್ ಕೊರ್ಪನಂಚಿನ ಟೀಮ್ಸ್ ಉಪ್ಪುಂಡು ಐತೊಟ್ಟಿಗೆ ನಿಖಲು ಕಾಂಪಿಟ್ ಮಲ್ಪರ ತಯಾರಾದ ಉಪ್ಪುಂಡು ಸೊ ಇನಿತಕ್ಕೆ ನಿಖಲ್ನ ಎಂಕ್ ಖುಷಿ ಆಂಡ್ ಆಲ್ ದಿ ಬೆಸ್ಟ್ ಓಕೆ ಸೊ ಬಾರಿ ಪೊರ್ಲುಡೆ ಒಂದು ಅರ್ಥ ಬಿಲಾಗನೆ ಬಾರಿ ಪಂಡೇರು ನಮ್ಮ ಶಶಿ ಅಣ್ಣೆ ಥ್ಯಾಂಕ್ ಯು ಅಣ್ಣ ಸೊ ವೆಲ್ ನಾವು ಕಮಿಂಗ್ ಬ್ಯಾಕ್ ಟು ಮಹಿಮ್ ರಾಮದಾಸ್ ಸರ್ ಎಸ್ ಟೋಟಲ್ ಟೀಮು ಡೆವಲಪ್ ಆಗ್ತಾರೆ ಅಕಲ ಒಂದು ಸ್ಕ್ರಿಪ್ಟ್ ಕೊಟ್ಟರೆ ಮತ್ತೆ ಡೆವಲಪ್ ಆಗ್ತಿದೆ ಸೊ ಪಂಡಿ ಲೆಕ್ಕನೆ ಅಲ್ಪ ಒಂಜಿ ನಮ್ಮ ವಿನೋದರಿ ಸಂಭಾಷಣೆ ನಿರರ್ಗಳಕ್ಕೆ ಉಂಟು ಆ ಒಂದು ಪ್ರತಿಭೆ ಉಂಟು ಪಕ್ಕ ಅಜ್ಜರು ಬಹುಶಃ ನೆಟ್ಟಿತ್ತೆ ಕಲಾವಿದರೆಲ್ಲ ಹೊಸತಾದ ಸೇರಿದಾರ ಏರು ಅಜ್ಜರ ಇರ ಪುದರಿಂಚ ಧೀರಜ್ ಧೀರಜರ್ ಎಡ್ಡೆ ಒಂಜಿ ಪಂಚುಂಡು ಇರ್ನ ಒಂಜಿ ರಪ್ಪ ಒಂಜಿ ತುಳುತ ಒಂಜಿ ಮದಿಪು ಪಂಡ್ಲೆಕ್ಕ ಒಂಜಿ ಪಂಡ ರಪಕ್ಕ ನಾನು 4 ಏನಿದೆ ಬಹುಶಃ ತಾಕತ್ತುಂಡು ನಲ್ಲ ಒಂಜಿ ಡೆವಲಪ್ಮೆಂಟ್ ಬೊಕ ಅಜ್ಜೇರ್ ಪಂಡ ಅಜ್ಜೆರೆ ಆಂಡ ತಾನೇ ಆತನ ಪಂಡ ಪ್ರಸಾದನ ಇಜ್ಜಿ ಮೇಕಪ್ ಇಜ್ಜಿ ಅಜ್ಜೇರ್ನ ಲುಕ್ ಇಜ್ಜಿ ಆಂಡ ಇರ ನಟನೆಡ್ ಅಜ್ಜೇರ್ನ ಜಿಂಜಾದಿತ್ತಾರೆ ಇದು ಅಂಚನೆ ಕೊಡ್ತಾರೆ ಬೊಕ ಆಲ್ರೆಡಿ ಇತ್ತನೆ ಮಾತ್ರ 2 ಜನ ಜಡ್ಜಸ್ ನಕ್ಲ ಪಂಡೇರು ನಲ್ಲ ಎಡ್ಡೆ ಪರ್ಫಾರ್ಮೆನ್ಸ್ ಕೊರ ನಿಕ್ಲೆಗ್ ಅವಕಾಶ ಉಂಟು ಆಲ್ ದಿ ಬೆಸ್ಟ್ ಎಸ್ ಸರ್ ಥ್ಯಾಂಕ್ ಯು ಸೋ ಮಚ್ ಸೊ ಬಾರಿ ಶೋಕದ ಒಂಜಿ ಪಾತೆರ ಪಂಡೇರು ರಾಮದಾಸ್ ಸರ್ ಆ್ಯಂಡ್ ಬಹುಶಃ ಅಕ್ಲೆ ಮಾತಾಡಲ್ಲ ಖುಷಿ ಅದನ್ನ ಪರ್ಫಾರ್ಮೆನ್ಸ್ ಆ್ಯಂಡ್ ಎಕ್ಸ್ಪೆಕ್ಟಿಂಗ್ ಅ ಲಾಟ್ ಮೋರ್ ನಲ್ಲ ಬೋರ್ಡ್ ವಿನೋದರನ್ ಕೊರ್ಲೆ ಏನ್ ಮನೊಂದು ಓಕೆ ಸೊ ವೆಲ್ ಆಸ್ ಯೂಶುವಲ್ ನಮ್ಮ CPL ಸೀಸನ್ ಅವಾರ್ಡ್ ಕೊರ್ಪುನಂಚಿನ ಪೊರ್ತು ಸೊ ಅದಕ್ಕೋಸ್ಕರ ನಮ್ಮ ರೊಟೇರಿಯನ್ PHF ಮಂಜುನಾಥ್ ಎಸ್ ರೇವನ್ಕರ್ ದಯಮಲ್ತದ ವೇದಿಕೆದ ಮಿತ್ತು ಬರೋಡು ಅಂಚನೆ ಸುಚಿತ್ರಾ ಆ್ಯಂಡ್ ಪ್ರಭಾತ್ ಸೀಸನ್ ಅವಾರ್ಡ್ ಮೂವಿ ಟಿಕೆಟ್ ಥ್ಯಾಂಕ್ ಯು ಸರ್ ಥ್ಯಾಂಕ್ ಯು ಸೋ ಮಚ್ ಥ್ಯಾಂಕ್ ಯು ಎಸ್ ಸೊ ರಡ್ ಟೀಮ್ದ ಪರ್ಫಾರ್ಮೆನ್ಸ್ ಇರ್ದು ಬೊಕ್ಕ ಸೊ ವಾ ಟೀಮ್ಗೆ ರಡ್ ಪಾಯಿಂಟ್ಸ್ ತಿಕ್ಕುನು ಒಂದು ನಿರ್ಧಾರಕ್ಕೆ ಬರ್ಪ ಸೊ ಈ ಎಪಿಸೋಡ್ ನಮ್ಮೊಟ್ಟಿಗೆ ಶಿವಪ್ರಕಾಶ್ ಪೂಂಜಾ ಸರ್ ಇರ್ತಾರೆ ಸೊ ಫೈನಲಿ ಈ ಕಾರ್ಯಕ್ರಮದ ಬಗ್ಗೆ ಇರ್ದಾದ ಪನಿಯರ್ ಇಷ್ಟ ಮಲ್ಪರ್ ಸರ್ ಕಾಮಿಡಿ ಬಂದಾಗ ಪಂಚಾಪುನ ಒಂಜಿ ನೆಟ್ ಮ್ಯೂಸಿಕ್ಲ ಬೊಕ್ಕ ಆ್ಯಕ್ಟಿಂಗ್ಲ ಕರೆಕ್ಟ್ ಪಂಚ ಹೊಡವು ಪಂಚ ಅನ್ನಗ ನಿಕ್ಲೆಗ್ ಮಾರ್ಕ್ ಆಟೋಮೆಟಿಕ್ ತಿಕ್ಕುನು ಮಾತ್ರ ಮೂಲ ನಿಕ್ಲೆಗ್ ಖಂಡಿತವಾದ ಅನ್ಯಾಯ ಪೂಜೆ ಅಡ್ಡ ಜಡ್ಜಿನಾಗ ರೂಲ್ಲೇರು ಖಂಡಿತವಾದ ಬೆನ್ಲೆ ನನ್ನ ದುಮ್ಮಗಳ ನಿಕ್ಲೆಗ್ ಅವಕಾಶ ಉಂಡು ಆಲ್ ದ ಬೆಸ್ಟ್ ಮಾತೆರೆಗಳು ಥ್ಯಾಂಕ್ ಯು ಸರ್ ಥ್ಯಾಂಕ್ ಯು ಸೋ ಮಚ್ ಸೊ ಅಂಚನೆ ಈ ಪೊರ್ತುಡು ಇತ್ತೆ ನಮ್ಮ ಕಾಮಿಡಿ ಪ್ರೀಮಿಯರ್ ಲೀಗ್ ಸೀಸನ್ 2 ಈ ಒಂಜಿ ಸಂದರ್ಭಡ್ ಇರೆಗೊಂಜಿ ಐತಲೆ ಕಡೆ ನೆನಪಿನ ಕಾಣಿಕೆ ನಮ್ಮ ಡೈರೆಕ್ಟರ್ ಲಕ್ಷ್ಮಣ್ ಕುಂದರ್ ಸರ್ ಕೊರಡು ಒಂದು ವಿನಂತಿ ಮಾಡ್ಕೊಂಡಲ್ಲ ಚಪ್ಪಾಳೆ ಬರಲಿ ಫಾರ್ ಶಿವಪ್ರಕಾಶ್ ಪೂಂಜಾ ಥ್ಯಾಂಕ್ ಯು ಸೋ ಮಚ್ ಸರ್ ಆ್ಯಂಡ್ ಇರ್ನ ಫ್ಯೂಚರ್ ಪ್ರಾಜೆಕ್ಟ್ಸ್ಗಳ ಆಲ್ ದ ಬೆಸ್ಟ್ ವಿ ಫಾರ್ ದ ಪರ್ವ ಥ್ಯಾಂಕ್ ಯು ಸೋ ಮಚ್ ಸೊ ಅಂಚನೆ ಸರ್ ಉಂತೋಡು ಇತ್ತ ನಮ್ಮ ರಿಸಲ್ಟ್ ಅನೌನ್ಸ್ ಮಲ್ಪನ ಅಂಚಿನ ಬೋರ್ತು ಏರೆಗೆ 2 ಪಾಯಿಂಟ್ಸ್ ಸಿಗದು ಟೇಬಲ್ದ ಒಂಜಿ ಹಂತಾಗ್ ಪೋಪೇರಿನ ಬಂದ್ಬನ ಒಂಜಿ ಪಾತೆರ ಸೊ UM ವಿಷ್ಣು ಕಲಾವಿದೇರ್ ಅಂಚನೆ ಹೆವೆನ್ ರೋಸ್ ಪಾಪಿ ಸುರುತ ಪರ್ಫಾರ್ಮೆನ್ಸ್ ಕೊರಿಯರ್ ಸೊ ಶಶಿ ಸರ್ ಅಂಚನೆ ಮಹಿಮ್ ರಾಮದಾಸ್ ಸರ್ ಒಟ್ಟಿಗೆ ಸೇರ್ದು ಹೆವೆನ್ ರೋಸ್ ಪಾಪಿ ಮೊಕ್ಲೆ ಕೊರ್ನಂಚಿನ ಮಾರ್ಕ್ಸ್ ಈಸ್ 9 and 2 92 ಸೊನ್ಪತ್ತ ರಡ್ ಸೊ ಅಂಚನೆ UM ವಿಷ್ಣು ಕಲಾವಿದೇರ್ ಸೆಕೆಂಡ್ ಪರ್ಫಾರ್ಮೆನ್ಸ್ ಕೊರಿಯರ್ ಸೊ ಪಾಪ್ ಹಿಡ್ದು ಜಾಸ್ತಿ ಮಾರ್ಕ್ಸ್
ಅತ ಕಮ್ಮಿಪ್ಪ. ದ ಫೈನಲ್ ಡಿಸಿಷನ್ UM ವಿಷ್ಣು ಕಲಾವಿದರ್ ಮೊಕ್ಲೆಗ್ ಶಶಿ ಸರ್ ಅಂಚನೆ ರಾಮ್ ಸರ್ ಒಟ್ಟಿಗೆ ಸೇರ್ಪಾರು ಕೊರ್ನಂಚಿನ ಮಾರ್ಕ್ಸ್ ಈಸ್ 90. ಸೊ ರಟ್ಟು ಮಾರ್ಕ್ದ ಅಂತರ. ಸೊ ಕಂಗ್ರ್ಯಾಚುಲೇಷನ್, 2 points on the board and better luck next time. Kali onju rattu mark anchinchadanu, but good luck. Thank you so much and all the best. Thank you so much sir. Thank you Lakshman sir. Thank you so much. Chapale barli for both the teams. ಓಕೆ, ಸೊ ವೆಲ್ ಇಂಥ ಎಪಿಸೋಡ್ ನಮ್ಮ ಇಡೆಗೆ ಮುಗಿತೊಂದಿಲ್ಲ. ಸೊ ಫಸ್ಟ್ ಆಫ್ ಆಲ್ ನಮ್ಮ ಮೋಕೆದ ಜಡ್ಜಸ್ ಶಶಿರಾಜ್ ರಾವ್ ಕಾವೂರ್, ಥ್ಯಾಂಕ್ ಯು ಸೋ ಮಚ್. ಸೊ ಅಂಚನೆ ಮೈಮ್ ರಾಮದಾಸ್, ಥ್ಯಾಂಕ್ ಯು ಸೋ ಮಚ್. ಅಂಚನೆ ಮಾತ ವೀಕ್ಷಕರಿಗೆಲ್ಲ ಧನ್ಯವಾದ ಕೊರೊಂದಿಲ್ಲ ಎಂಗ್ಲ ಕಾರ್ಯಕ್ರಮ ತೂದು ತೆಲ್ತಿನಿ. ಸೊ ವೆಲ್ ದುಮ್ಮದ ಎಪಿಸೋಡ್ ನೆಕ್ಸ್ಟ್ ಎಪಿಸೋಡ್ ದುವೆ ತೆಲಿಕೆ ದುವೆ ಗಮ್ಮತ್ತೊಟ್ಟಿಗೆ ಪಿರೋರ ತಿಕ್ಕುವ ನಿಕ್ಲೆ ಮಾತೆರೆಗ್ಲ ಗೊತ್ತು. V4 ನ್ಯೂಸ್ ಅಂಚನೆ ಕಲ್ಯಾಣ್ ಜ್ಯುವೆಲರ್ಸ್ ಪ್ರೆಸೆಂಟ್ಸ್ ಕಾಮಿಡಿ ಪ್ರೀಮಿಯರ್ ಲೀಗ್ ಸೀಸನ್ 2 ಪವರ್ಡ್ ಬೈ ಸನ್ ಪ್ರೀಮಿಯಂ ಆಯಿಲ್ and Arunam Masala. So finally Vijay Bennett signing off from CPL season 2 and stay tuned to V4. CPL